इनिता ई ಒಂದು ವಿಡಿಯೋಗೆ ಕ್ಯಾಮೆರಾ ಬತ್ತಿ ನಕಲ ಈತ ಜೋಕ್ ಆಕ್ಚುಲಿ ಮಾತಾ ಹೆಲ್ಪ್ ಮಾಡಿದ್ರೆ ಕ್ಯಾಮೆರಾ ಪತ್ತು ತೇಲಿ ತೇಲಿಕೆ ಮಾತಾಕ್ಲ तुम्हारा नाम तो क्या नमस्कार मोना श्री मदन मोहन पेगु तो लास्ट टाइम बत्ती वीडियो तुम्हारा नाम तो नमस्कार मोना श्री बेपन तुम्हारा नाम तो नमस्कार मोना श्री नमस्कार मोना श्री अनक पेगु नमस्कार मोना श्री हाय हलो नमस्कार वेलकम टू दी शाइनिंग ट्रैवल चैनल सो यान निकले एकड़े पंदिते दैट एंड मिशिंग विलेज गदल्प बैद्य बंद मिशिंग पंपनिचिन ट्रैब अस्साम डु बारी मल्ल ಒಂಜಿ ಪುದರ್ ಪಡೆನಿಚಿನ ಒಂಜಿ ಟ್ರೈಬ್ ಸೊ ಮುಲ್ಪ ಯಾನ್ ನಿಕ್ಲೆಗ್ ಮುಲ್ಪ ಒಂಜಿ ಒಂಜಿ ಫ್ರೆಂಡ್ ಉಲ್ಲೆ ಸೊ ಆಯನ ಇಂಟ್ರೊಡ್ಯೂಸ್ ಮಲ್ಪದ ಕೊರ್ಪೆ ಸೊ ಯಾನ್ ಇನಿ ಆಯಗ್ ತುಳುತ ಕೆಲವೊಂಜಿ ಶಬ್ದಲೆನ್ ಕಲ್ಪದ ಕೊರ್ಪೆ ಅಂಚನೆ ಆಯ್ ಮಿಶಿಂಗ್ ಭಾಷೆದ ಹೆಂಗ್ ಕಲ್ಪದ ಕೊರ್ಪಿನಟುಲ್ಲೆ ಸೊ ಮಿಶಿಂಗ್ಲ ಅಂಚನೆ ನಮ್ಮ ತುಳು ಭಾಷೆದ ಕನೆ ಮಸ್ತ್ ಒಂಜಿ ಮಣ್ಣದ ಸಂಸ್ಕೃತಿ ಇಪ್ಪುನಂಚಿನ ಒಂಜಿ ಭಾಷೆ ಸೊ ನಮ್ಮ ಐನಿನಿ ತೂಕ ಸೊ ತುಂಬ ನಾಮ್ ತುಕೋ myself Namo Pegu. I'm from Assam. असम दाए मेला नम लखीमपुर पंपे डिस्ट्रिक्ट डिपुनु सो फर्स्ट सेंटेंस मैं तुम्हें दे रहा हूँ तुम्हारी भाषा में कैसे हो कैसे बोलते हैं I don't. फिर से बोलो I don't. तो इसका रिप्लाई क्या है उसका रिप्लाई ऐसा देना चाहिए तो इसका रिप्लाई I do. I do Same. तो प्लस क्वेश्चन में I don't तो and आंसर में I don't. अच्छा ओके ठीक है सर ಐ ಡುಂಗ್ ಇಂಚಿನ ಒಂಜಿ ವರ್ಡ್ ರಡ್ಡ್ ಎಟ್ಲಾಕ್ಲ ಅಡ್ಜಸ್ಟ್ ಮಲ್ತು ಬಿಡ್ಪೇರು ಗೊತ್ತನ್ನತ್ತೆ ಸೊ ಏನು ಲಾಸ್ಟ್ ಟೈಮ್ ನಿಕ್ಲಿಗೆ ತಗಿಂದ ಒಂಜಿ ಲ್ಯಾಂಗ್ವೇಜ್ದ ಪಾಡ್ದಿತ್ತೆ ಇಂದುಲ ಒಂಜಿ ಟ್ರೈಬಲ್ ಲ್ಯಾಂಗ್ವೇಜ್ ಅಂಚ ಅದು ಕೆಲವು ಮಾತ ಸೇಮ್ ಉಂಡು ಸೇಮ್ ವರ್ಡ್ಸ್ ಉಂಡು ಅವತ್ತು ಎರೆಗೆ ಪೋಂಡ ಲೈಕ್ ನಮ್ಮ ಕಾಪು ಪಂಡ ಬ್ಯೂಟಿಫುಲ್ ಆ್ಯಂಡ್ ಲಾಸ್ಟ್ ಟೈಮ್ ಒಂಜಿ ವೀಡಿಯೋ ಪಾಡ್ದಿತ್ತೆ ಸೊ ಮುಕ್ಕಳು ಮಾತ ಒಂಜಿ ಕಾಲದ ಅರುಣಾಚಲ್ ಪ್ರದೇಶ ಮತ್ತು ಇತ್ತಿನ ಅಕ್ಲು ಬುಕ್ ಹಾಕ್ಲು ಬೆನ್ನಿ ಬೆನೊಂದು ಅಕ್ಲು ಬೇತೆ ಬೇತೆ ಸ್ಟೇಟ್ಗೆ ಬರ್ತೇವೆ ಸೊ ಐಟ್ಲ ಮುಕ್ಕಲ್ನ ಒಂಜಿ ಟ್ರೈಬ್ ಅನ್ಪು ನಾವು ಐಟೆ ಗೊತ್ತಾಪುಂಡು ಸೊ ತುಕ ತುಳುಟು ಏನು ಬಂದು ಕೊರ್ಪೆ ಯಾನ್ ಬಿಯಾಗ ಫಸ್ಟ್ ಕೊಡ್ತೀನಿ ನಮ್ಮ ಬೇಸಿಕ್ ಎಂಜಿನ ಉಂಡು ಎಂಚ ಉಲ್ಲಾರ್ ಸೊ ಯು ನೋ ಹೌ ಆರ್ ಯು ಇನ್ ಅವರ್ ಲ್ಯಾಂಗ್ವೇಜ್ ಇಸ್ ಎಂಚ ಉಲ್ಲಾರ್ ದ ರಿಪ್ಲೈ ಶುಡ್ ಬಿ ಯಾನ್ ಎಡ್ಡೆ ಉಲ್ಲ यान एड्डे उल्ले क्या होता है I'm ठीक हूँ I'm fine. okay like that's the reply you should get so second sentence खाना खाया क्या तो भात खाला ने ये तो वनस मलताना then if you are all तुम ऑलरेडी किए हो तब तुम बोलना चाहिए कि वनस आंड ಓಕೆ ಫೈನ್ ದೆನ್ ಮುಕ್ಕಲು ಒಂಚೂರು ಪಂಡ ಭಾಷೆನ ಒಂಚೂರು ಕೊಂಜ ಮಂತ್ ಪಾತಿರ್ವೇರು ಅವು ಒಂಚೂರು ತೂ ಅನ್ಲೆ ಅಕಲ್ನ ಭಾಷೆ ಬೇತಾಯ್ತ ಅಂಚದು ಸೊ ಇತ್ತೆ ಮುಕುಲ್ನ ಭಾಷೆಡ್ ಎಂಚ ಮಿಶಿಂಗ್ ಪನ್ಪುನ ಭಾಷೆಡ್ ಒಣಸಾಂಡ ವಾಂಡ್ ಪನ್ಪಿನ ರೆಸ್ಪಾನ್ಸ್ ಎಂಚ ಬರ್ಪುನದು ತೂಕ भात खाला नहीं तो तुम्हारा फाकट की अपिन तो वो ने तो ये हो गया तो रिप्लाई क्या होना चाहिए हो गया तो रिप्लाई तो क्या है यार होल मैंने आइका बोंग यस सो एक्चुअली तो खाना इसका वर्ड क्या है अपिन यस अपिन सो लास्ट टाइम मैं तगिन दैट मल्टी पुनगा अचिन पर पुना अकलना भाषा मुकुलटे अपिन आंड सो सेम एक्चुअली सिमिलर उंडु माता लैंग्वेजेस ला सो लास्टली अरोंज नमक कुछ मैसेज पन रेगुलर सो असम आने के लिए तुम्हारे भाषा में तुम उन लोगों को निमंत्रण दे दो तुम्हारी भाषा में मिशिंग में कमरेक सिदों apa nga asam soba gelang ngolok sa asam mosam kanggo sekolah gelang ay pakangkanda godok ka sabak channel sa apa nga subscribe bilang ay pande actually subscribe mal pule bande so me request nikil mata ken varandi anennuve so unduvaltene inta video nanonji posa video dottige tikku atnada take care bye ಸೊ ಇನ್ನಿತ್ತ ಈ ಒಂಜಿ ವೀಡಿಯೋಗು ಕ್ಯಾಮ್ರಾ ಬತ್ತಿ ನಕ್ಲ ಈತ್ ಜೋಕುಲು ಆ್ಯಕ್ಚುಲಿ ಮುಕ್ಳು ಮಾತ ಹೆಲ್ಪ್ ಮಾಡಿದ್ರೆ ಕ್ಯಾಮ್ರಾ ಪತ್ತುನು ತೆಲಿಕೆ ಮಾತೆಕ್ಲ तुम्हारा नाम तो कुआ नमस्कार मोर नाम श्री मदन मोहन पेगु तो लास्ट टाइम में बत्ती थे वीडियो को तुम्हारा नाम तो नमस्कार मोर नाम श्री बेपन पेगु तुम्हारा नाम तो नमस्कार मोर नाम श्री मती बोलरा पेगु तुम्हारा नाम तो नमस्कार मोर नाम श्री अनक पेगु तुम्हारा नाम नमस्कार मोर नाम श्री वैकुंठ पेगु भाले नाम तो थैंक यू ಇದು ಈತ್ ಜನ ಒಂಜಿ ವಿಡಿಯೋ ಸೊ ಟೇಕ್ ಕೇರ್ ಬಾಯ್